ನಮಸ್ತೆ. ಇನಿ ನಮ್ಮ ಬಾರ್ಕೂರು ಬೈದ ಕಟ್ಪಾಡಿರ್ದು ಬಾರ್ಕೂರು ಬರೋದ ಒಂಜಿ ಕಾರಣ ಉಂಡು. ಪಂಡ ನಮ್ಮ ತುಳುತ ಒಂಜಿ ಮೇಯ್ನ್ ದೇವಸ್ಥಾನ ಉಂಡು. ನಮ್ಮ ತುಳುವೆರೆಗೆ ಗೊತ್ತುಜಿ, ಆ್ಯಕ್ಚುಲಿ ಎಂಕಲ ಗೊತ್ತಿತ್ತುಜಿ. ಸೊ ನನ್ನ ಫ್ರೆಂಡ್ ಉಲ್ಲೇ ಆಯೆಲ್ಲೆ ಸೊಂಬತ್ತೀನಿ ಮುಂದೊಂದು ದೇವಸ್ಥಾನ ಉಂಡು, ನಮ್ಮ ತುಳುವೆರೆನ ಮೇಯ್ನ್ ದೇವಸ್ಥಾನ. ಅಡೆಗೆ ನಮ್ಮ ಬರೋಡೆ ಆ್ಯಕ್ಚುಲಿ ಬಂದು. ಸೊ ಅದಕ್ಕೋಸ್ಕರ ನನ್ನ ಫ್ರೆಂಡ್ ಸಂತು ಬಂದುಲ್ಲೇ, ಸಂತು ಬಕ್ಕ ಗೌತಮ್ ಮಗುಲು. ಸೊ ಎಂಕಲ್ ಇರುವೆ ಮೂರು ಜನ ಆಯ್ತವರ ಒಟ್ಟು ಮಧ್ಯಾಹ್ನ ಸೇರಿದು ಇಡೇ ಬತ್ತಿತ್ತ ಒಂದು ದೇವಸ್ಥಾನ ಉಂಟು ತುಳುನಾಡು ಪಂಚಲಿಂಗೇಶ್ವರ ದೇವಸ್ಥಾನ. ತುಳುನಾಡು ಪಟ್ಟದ ದೇವರು, ಸೀಮೆ ದೇವರು, ತುಳುನಾಡ ಸೀಮೆ ದೇವರು ಪಂಚಲಿಂಗೇಶ್ವರ ದೇವಸ್ಥಾನ ಬಾರ್ಕೂರು ಡಿಪ್ಪು. ಸೊ ಅಂಚನ ಒಂದು ತುಳು ತಗಲಿಗೆ ಮೇಯ್ನ್ ದೇವಸ್ಥಾನ ಉಂಟು ಅದ ನಮ್ಮ ತುಳುನಾಡ ರಾಜಧಾನಿ ಅನ್ಬೇಕು. ಅಲ್ತ ದುಂಬುದ ಕಾಲಡೆ ಒಂಜಿ ಪದ ನಮ್ಮ ತುಳು ಜನತ ಪಟ್ಟದ ದೇವರು ಅವೇ ತೆನ್ಕಾಯಿದ ಬಸ್ಸಿನ ಬಾರ್ಕೂರು ಮುಟ್ಟ ನಂಗೊಂದು ಆಕ್ಚುಲಿ ರಾಜಧಾನಿ ಆದಿತ್ತು. ಪಂಚಾಯತ್ ಮಸ್ತ್ ದೇವಸ್ಥಾನ ಎಲ್ಲ ಪೂರ ಕಟ್ಟಿದ್ದೇವೆ. ಮತ ಜಾತಿದಾಗೆಲ್ಲ ದೇವಸ್ಥಾನ ಮೇನ್ ದೇವಸ್ಥಾನ ಐತೆ ಒಂದು ನಮ್ಮ ಮೇಯ್ನ್ ದೇವಸ್ಥಾನ ತುಳುನಾಡ ಸೀಮೆ ದೇವರು ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನ ಬಂದು ಮೂಲ 5 ಲಿಂಗ ಉಂಡು. ಅವು ಮಾರ್ಕಂಡೇಯ ಮುನಿಕಲು ಸ್ಥಾಪನೆ ಮಲ್ಪಾದಿನ ಪಂಚಾಯತ್ ಬಗ್ಗೆ ನಮ್ಮ ಜಾಸ್ತಿ ತೆರೆಯುವಂಡ್ರೆ ಗುಲಾಯಿ ಪೋಯಿ ನಮ್ಮ ಓಕೆ ಮೊಗಲು ಆ್ಯಕ್ಚುಲಿ ಏನೇ ಗೊತ್ತಿಲ್ಲ ಎಂಕಲು ಕೋಲಗು ಪೂರ ಪೋಪತ್ತ ಮೊಗಲು ಇರುವೆ ಎನ್ನೊಟ್ಟು ಬರ್ತೀನಿ. ಸಾಧಾರಣ ಒಮ್ಮೆ ಪೋಯಿ ಸೀಸನ್ ಏತು ಕೋಲ ತೂತೆ 150 ಕೋಲ ತೂತೆ. ಯಾರು ಒಂಚೂರು ಕಮ್ಮಿ ತೂತೆ ಅಂಜೆ ಆತು ಪೋರೆ ಆತುಜಿ ಒಡಿ ಪೋಪಿರಿ ಮೊಗಲು ಇರುವೆ. ಸೊ ಎಂಕ ಆತು ಪೋರೆ ಆಪುಜಿ ನಮ್ಮತ್ತೆ ದೇವಸ್ಥಾನ ತೂಕ. ಓಕೆ ಒಂದು ಕೋಟೆಕೇರಿ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನ ಬಾರ್ಕೂರ್ದ ನೆತ್ತ ಒಂದು ಏನ ಪಂಡ ಪುರಾಣೋಡು ಮಾರ್ಕಂಡೇಯ ಮುನಿ ಆರು ಭೂ ಸಂಚಾರ ಒಂದು ಉಪ್ಪನಾಗ ಶಿವನ ತಪಸ್ಸಿಗೆ ಒಂದು ಎಟ್ಟೆಂತಿನ ಒಂದು ಜಾಗ ಬೋಡುಪ್ಪು ಇತ್ತ ಒಂಜಿ ಅದು ಸರ್ಚ್ ಮಾಡ್ತೊಂದು ಉಪ್ಪನಾಗ ಉತ್ತರಗಾಮಿನಿ ಸೀತಾ ನದಿ ತಟ ಅಂಡ ಇತ್ತ ನಮ್ಮ ಬಾರ್ಕೂರು ಇದು ತುಂಬ ಬಾರಕನ್ಯಾಪುರ ಪ್ರಶಸ್ತ ಸ್ಥಳ ಒಂದು ಒಂಜಿ ಅರೆಗೆ ಒಂಜಿ ಅಶರೀರವಾಣಿ ಶ್ರೀ ಪಂಚಲಿಂಗೇಶ್ವರನಾಗಿ ಅದು ಏನನ್ಪಿನಿ ಇತ ಬಾರ್ಕೂರು ಬಂತಪ್ಪ ಅವಳು ನಮ್ಮ ಏನಾರು ತಪಸ್ಸು ಮಲ್ತಾರೆ ಅವ್ರು ತಪಸ್ಸು ಮಲ್ತಿನ ಒಂದಕ್ಕೆ ಶಿವ ದೇವರಿಗೆ ಇಷ್ಟ ಆದ ಅವ್ರನ್ನ ಭೂಮಿ ಬರ್ರೆ ಬಂದ್ಪೇರು ಅಂಚ ಮಾರ್ಕಂಡೇಯ ಮುನಿಕ್ ಒಲಿನ ಈ ಶಿವದೇವರು 5 ಲಿಂಗೋಡು ಯಾನ ಪ್ರತಿಷ್ಠಾಪನೆ ಆಪೆ ಪಂಡ 5 ಲಿಂಗ ಉಪರ ಬಂದ ಒಂಜಿ ವಾಮದೇವ ಒಂಜಿ ಸದ್ಯೋಜಾತ ಮತ್ತೊಂದು ಈಶಾನ ಒಂಜಿ ತತ್ಪುರುಷ ಒಂಜಿ ಅಘೋರ ಅಂಪಿನ 5 ಪುದರ್ಡ್ ಪ್ರತಿಷ್ಠಾ ಮಲ್ತದ ಭಕ್ತರೇನ ಅನುಗ್ರಹ ಮಲ್ತೊಂದು ಲೇರು. ಪುರಾಣ ಕಾಲ ಹೊಡೆದು ಕಲಿಯುಗ ಮುಟ್ಟ ಪಂಡ ನಮ್ಮ ಇಪ್ಪನ ಮುಟ್ಟ ಮಸ್ತ್ ಚಕ್ರವರ್ತಿಲು ಮಹಾರಾಜರು ಆಳ್ವಿಕೆ ಮಲ್ದಿರು ಇವನೇನು ಬಾರ್ಕೂರ್ನು ಒಂದು ನಮ್ಮ ಬಾರ್ಕೂರ್ ಅತ್ತೆ ಬಾರ್ಕೂರ್ನು ರಾಜಧಾನಿ ಮಲ್ತದು. ನಂಗೆ ಇಡೀ ತುಳುನಾಡಿಗೊಂದು ಬಾರ್ಕೂರು ರಾಜಧಾನಿ ಇತ್ತು ನನಗೆ ಅಂಚ ಅದು ಮಹಾಲಿಂಗೇಶ್ವರನ ಸಂಸ್ಥಾನದ ಪ್ರಮುಖ ದೇವರ ಸೀಮೆದ ಒಡೆ ಬಂದು ಪೂಜೆ ಮಲ್ತೊಂದು ಬೈದೇರು. ದ್ವಾಪಾರ ಇವತ್ತು ಧರ್ಮರಾಯಲ ಇಡೆ ಬತ್ತದು ಪೂಜೆ ಮಲ್ದಿನ ಬಗ್ಗೆ ಕಥೆಗಳೆಡು ಉಲ್ಲೇಖ ಉಂಟು. ತುಳುನಾಡಿನ ಅಳಿಯ ಕಟ್ಟಳೆ ಪರಂಪರೆ ನಮ್ಮ ಪಂಪತ ಅಂಚನೆ ಕೊನೆಯಲ್ಲಿ ಪಂಡ ಲಾಸ್ಟ್ ಒಂಜಿ ಚಕ್ರವರ್ತಿ ರಾಜರ್ನ ಕಾಲದ ಲಾಸ್ಟ್ ವಿಜಯನಗರದ ಅರಸೆ ಬೊಕ್ಕ ಅಳುಪೇರ್ ಆ ಮಗುಲು ಈ ದೇವಸ್ಥಾನನು ಆರಾಧಿಸೊಂದು ಬೈದೇರು ಬೊಕ ಮುಲ್ಪ ರಾಜ್ಯಭಾರ ಮಲ್ದೇರು ಪನ್ಪಿನ ಒಂಜಿ ಪ್ರತೀತಿ. ಬೊಕ ಮುಲ್ಪ ಸುಮಾರು 12 ಸೀಮೆ ಪಂಡ ಸೀಮೆ ಪಂಡ ಒಂದು ಹಳ್ಳಿ 12 ಸೀಮೆ ದುಂಬು ಸೀಮೆ ಪನ್ಪಿನಿ. ಆ ಹಳ್ಳಿದ
ಮೇಯ್ನ್ ಆರಾಧ್ಯ ದೇವರಾದ ಒಂದು ಪಂಚಲಿಂಗೇಶ್ವರ ಸ್ವಾಮಿ ಆದಿತ್ತಂದು ಬೊಕ ಉತ್ಸವದಾನಿ ವಿಟ್ಲದ ಸೀಮೆ ಪಂಡ ವಿಟ್ಲೋಡ್ದು ಪಸಿನ ಬೊಕ ಬೈಂದೂರು ಮುಟ್ಟ ಪೂರಾ ಸಾಮಂತೇರು ಪಂಡ ದುಮ್ಮು ಮೂಲಿಯರು ಸಾಮಂತ ರಾಜರನಾಗಲಿತ್ತಿನತ ಅಗಲೇನು ಇತ್ತೆಲ್ಲ ಲೆಪ್ಪೇರ್ಗೆ ಮುಲ್ಪ ಉತ್ಸವದಾನಿ ಬಲ್ಲೆ ಮೂಲು ಪೂಜೆ ಒಂದು ಪ್ರಸಾದ ಸ್ವೀಕಾರ ಮಾಡ್ತು ಪೋಲೆ ಪಂಪಿನ ಸೊ ಇತ್ತೆಲ್ಲ ಅವೇನು ಲೆಪ್ಪೇರು ಆಗಲೇನು ಪೂರ ಮೂಲ ಗರ್ಭಗುಡಿಟವೇ ಸುರುಕಿ ಪನ್ನೆಕ ಐನ್ ಲಿಂಗ ಇತ್ತಂದಲ್ಲ ನಮಕ್ ಭಕ್ತರಿಗೆ ತೋಜರೆ ಸಿಕ್ಕುನು ಖಾಲಿ ಮೂಜಿ ಲಿಂಗ ಮಾತ್ರ ದಾಯ ಪಂಡವು ನಂಗೆ ತೋಜುಜಿ ಐಚಿ ಇಂಚಿರು 4 ಲಿಂಗನು ಒಂಜೇ ಪಾಣಿಪೀಠ ದೀಪನೆ ಟ್ರಸ್ರಾದ ನಂಗೆ ಕರೆಕ್ಟ್ ತೋಜುಜಿ ಬೊಕ ಗರ್ಭಗುಡಿತ ಬದಿಟ್ ಶ್ರೀ ಗಣಪತಿ ಬೊಕ್ಕ ಲಕ್ಷ್ಮೀನಾರಾಯಣ ಸ್ವಾಮಿಲ ವಿಗ್ರಹಲ ಉಂಡು ಈಶ್ವರನ ಜೊತೆ ವಿಷ್ಣು ಕೂಡ ಬತ್ತದು ನೆಲೆಯಾತೆ ಪಂಪಿನ ಒಂಜಿ ಪುರಾಣ ಕಥೆ ಉಂಡು ಒಂದು ಮುಲ್ತ ದೇವಸ್ಥಾನದ ಕತೆ ನೆಕ್ದಾಲ ಶಿಲಾಶಾಸನೋಡು ದಾದ ಬರ್ತಿರು ಪಂಪಿನ ಕುಡಲ ಐಕೆ ಒಂಜಿ ಪಸಂಪೋತೆರ್ಗೆ ಸುಮಾರು ಜನ ಬಟ್ ಅವ ಐತಿ ಏನ ಬರೆತನು ಪಂಪಿನ ಮೊಗಲೆ ಕುಡಲ ದೇವಸ್ಥಾನದ ಆಡಳಿತ ಮಂಡಳಿಗೆ ಕುಡಲ ಐತ ಕಂತು ಕೊಡ್ತು ಜರಿ ಇರಲ ಮುಲ್ಪೊಡ್ಲ ದಾದ ಕೇಂದ್ರ ಜರು ಅಂಚಾದ ಪನ ಏರ್ಲ ಮೀನು ಇತ್ತಂಡ ಮಲ್ತವೇನು ಒಂಚೂರು ಪೂರಗಲೆಲ್ಲ ತೆರಿಪಾಂಡ ಬಾರಿ ಒಂಜಿ ಉಪಕಾರ ಆಪುಂಡು ದೇಪನ ನಮ್ಮ ತುಳುಗಡ್ಡ ಮೇಯ್ನ್ ದೇವಸ್ಥಾನ ಏನಿಟ್ಟು ಹೆಸರು ತುಲೆ ಮೂಲು ಈತ್ ಶಿಲಾಶಾಸನಲ್ಲ ತುಲೆ ಒಂದು ಓಲ್ ಭಾಷೆ ಬಂದು ಗೊತ್ತುಜಿ ಹಳೆಗನ್ನಡ ಹಳೆಗನ್ನಡ ಆಗಬಹುದು ತುಳುಲ ಉಂಡು ಪನ್ಪೇರು ನೆಟ್ ಕೆಲವು ಪುರ ತೋಜುಜಿ ಒಂದು ಪಂಡ ಒಂದೇನು 200 ಮೂಲು ಇಜ್ಜಿ ಸರಿ ವ್ಯವಸ್ಥೆ ಇಪ್ಪನ್ ನೆಟ್ ಹೆಸರಾದ ತುಲೆ ಈತ್ ಶಾಸನಲ್ಲ ನೆಟ್ ನಮ್ಮ ಅವನತ ಬಗ್ಗೆ ಎಡ್ಡೆ ಇನ್ಫಾರ್ಮೇಷನ್ ಉಪ್ಪು ಅಂಡದಾದ ಅನ್ಪನು ಪೂರ ಇಂಚಿನ ಅವಸ್ಥೆ ಆತನ ಮತ್ತೆ ಒಂದು ತುಳು ಉಪ್ಪು ಅಥವಾ ಕನ್ನಡ ಎಲ್ಲ ಒಂದು ಪಂಪಿನ ಐತೆ ಕನ್ನಡ ಉಂಡು ಜಾಸ್ತಿ ಅದು ನಂಗೆ ದುಮ್ಮದ ಕಾಲೋಡು ಪೂರ ಹಳೆಗನ್ನಡ ಇತ್ತಿನ ಹಾಳು ಪೇರು ಬೊಕ ವಿಜಯನಗರ ಸಾಮ್ರಾಜ್ಯದ ಪೂರ ಹಳೆಗನ್ನಡ ಪೂರ ಶಾಸನ ಪೂರ ಇತ್ತು ಅಂಚಾದೈತೆ ಹೆಚ್ಚಿನ ಪೂರ ಮುಲ್ಪನೆ ಹಳೆಗನ್ನಡನೇ ಉಂಟು ಒಂಜಿ ರಡ್ಡು ತುಳು ಶಾಸನ ಉಂಡು ಪನ್ಪೇರು ಅಪ್ಪ ನಮ್ಮ ತುಳು ಶಾಸನ ಉಂಡು ಪಂದ ಅಂಡ ನಮ್ಮ ತುಳು ಲಿಪಿಕ್ ಒಂಜಿ ಮಾನ್ಯತೆ ಸಿಕ್ಕಿನೆಕ್ಕನತ ಅಂಚನೆ ಮಸ್ತ್ ಪಿರಕದನೆ ಶಾಸನ ಪನಿಬಕ ಶಿಲಾಶಾಸನ ಪನಿಬಕ ಮಸ್ತ್ ಪಿರಕದ ಸೊ ಅಂಚಾದುಪ್ಪನ ನಮ್ಮ ತುಳುಕು ಆ ಒಂಜಿ ಲಿಪಿಕ್ ಕೆಲವರು ಪನ್ಪೇರು ಅವು ಮಲಯಾಳಿ ಭಾಷೆಗ ಒಂದು ಅವು ಪೂರ ವಿಚಾರಲು ಅವು ನಂಗೆ ಗೊತ್ತುಜಿ ಅಂಚನೆ ಶಿಲಾಶಾಸನದ ಪ್ರಕಾರ ಒಂಜಿ ಏನಂತೀನಿ ಮಸ್ತ್ ಪಿರಕದ ಇತಿಹಾಸ ಉಂಟು ಅಂದ್ರೆ ದ್ರಾವಿಡಿಯನ್ ಭಾಷೆ ದ್ರಾವಿಡಿಯನ್ ಭಾಷೆ ನಮ್ಮ ತುಳು ಬರ್ಕೊಂಡು ಕನ್ನಡ ಮಲಯಾಳಂ ತೆಲುಗು ತಮಿಳು ಪೂರ ಬರ್ತದೆ ಐಟ್ ಉಪಭಾಷೆ ಆದ ಪೂರ ಆತೀನಿ ದ್ರಾವಿಡಿಯನ್ ಮೇನ್ ಭಾಷೆ ತುಳು ಬರ್ಕೊಂಡು ಕೊಂಜಿ ಐಟ್ ಉಪಭಾಷೆ ಆದ ನಮ್ಮ ಕನ್ನಡ ಹಳೆಗನ್ನಡ ಮಲಯಾಳಂ ಪೂರ ಆತಂಡು ತಮಿಳು ಪೂರ ಆತೀನಿ ಬೊಕ್ಕ ಕೊಡವ ಪೂರ ಭಾಷೆ ಪೂರ ಆತೀನಿ ಬೊಕ್ಕ ಅವೆರ್ದು ಸಪ್ರೇಟ್ ಆದ ಅಂಚೆ ಅಂದ್ರೆ ತುಳು ಅದು ಮೇನ್ ಆದ ತುಳುಟೇ ಉಂಡು ತುಳು ಲಿಪಿಟ್ಟು ತುಳುಟೇ ಉಂಡು ತುಳುಕ್ಲ ಶಾಸನ ಸಿಗದನ್ನ ಒಂದು ಗೊತ್ತಿಲ್ಲ ಒಂದಟ್ಟು ಒಂದು ಹೂ ಪಣ್ಣು ಗೊತ್ತುಜ್ಜಿ ಸಂತು ಒಂದು ಓದರೆ ಬರ್ಕೊಣ ಒಂದೊಂದೇ ಕನ್ನಡದ ಲೆಕ್ಕನೇ ಉಂಟು ಸ್ವಸ್ತಿ ಶ್ರೀ ಸ್ಟಾರ್ಟಿಂಗ್ ಸ್ವಸ್ತಿ ಶ್ರೀ ನಾನು ಕರೆಕ್ಟಿಗೆ ಎಲ್ಲ ಒಂಜಿ ತೆರಿದ ನಗಲು ಬರ್ತದು ಕರೆಕ್ಟ್ ಒಂಜಿ ನಮ್ಮ ಇತ್ತದ ಕನ್ನಡಗೂ ತರ್ಜುಮೆ ಮಲ್ತೇಡ ಎಡ್ಡೆ ವಿಷಯ ಸಿಕ್ಕೊಂಡು ಮಾತ್ರ ಒಂದು ಮಸ್ತ್ ಪರತರ್ಥ ಅಂದತ ಅಂದ್ರೆ ಅಭಿಜ್ ಒಂದು ಪೂರ ಪರತದ ಲೆಕ್ಕ ಉಂಡು ಪೂರ ಎಟ್ಲ ಲಿಂಗ ಉಂಡು ನಂದಿ ಬಕ್ಕ ನಮ್ಮ ತುಳುನಾಡದ ಸೂರ್ಯ ಬಕ್ಕ ಚಂದ್ರೆ ಐಟ್ ಅರ್ಥ ನಮ್ಮ ತುಳುನಾಡದ ಪೂರ ಎಟ್ಲ ಸೂರ್ಯ ಚಂದ್ರ ಉಂಡು ನಮ್ಮ ತುಳುನಾಡದ ಮೇಯ್ನ್ ಒಂಜಿ ಸಿಂಬಲ್ ಪೂರ ಎಟ್ಲ ಒಂದು ಮಸ್ತ್ ಪಿರಾಕದ ದೇವಸ್ಥಾನ ಒಂದು 1500 ಇಯರ್ಸ್ ಸೂರ್ಯಚಂದ್ರ ಪರತ್ತು ದೇವಸ್ಥಾನ ಅಂಟಿದ್ದು ಊರಲ್ಲಿ ಅಂಟಿದ್ದು ಸ್ವಲ್ಪ ಇಟ್ಲ ಇತ್ತಾನೆ ನಮ್ಮತ್ತೆ ದೇವಸ್ಥಾನದ ಒಂದು ಪ್ರಾಂಗಣ ನೋಡಲ್ಲ
ದೇವಸ್ಥಾನ ಅಂತಲೇ ಇಂಚೆ ಉಂಡುತ್ತಲೇ ಒಂದು ಮೋಸ್ಟ್ಲಿ ಜೈನರ ಕಾಲದ ಒಂದು ಆ್ಯಕ್ಚುಲಿ ಜೈನರ್ನ ಒಂದು ಜೈನರ್ನ ಜೈನ ಅರಸರನ್ನ ಆಳ್ವಿಕೆ ಜಾಸ್ತಿ ಇತ್ತು ಪಂಪಿನ ಒಂಜಿ ಆರು ಪಂಡಿರು ಒಂದು ಪಂಡ ಒಂದು ಬಿಲ್ಡಿಂಗ್ದ ಒಂಜಿ ಮಲ್ತಿರ ಕನ್ಸ್ಟ್ರಕ್ಷನ್ ಅದಕ್ಕೆ ಒಂಜಿ ಅಂಚೆನೆ ಉಪ್ಪುನ ಒಂಜಿ ಆ ಕಾಲೋಡು ಇಂಚೆನೆ ಉಪ್ಪುನ ಒಂದು ಮೋಸ್ಟ್ಲಿ ಈ ಒಂದೇನು ತೋನಾಗ ನಮ್ಮ ದೇವಸ್ಥಾನ ಒಂದಿಟ್ಟು ಉಡುಪಿ ಶ್ರೀಕೃಷ್ಣ ಮಠದ ಅಲ್ಪ ಒಂದು ದೇವಸ್ಥಾನ ಅನಂತೇಶ್ವರ ಅನಂತೇಶ್ವರ ಇಂಚೆನೆ ಬರ್ತದೆ ಆಯ್ತು ಒಂದು ಏನಂತೀನಿ ಸ್ಟ್ರಕ್ಚರ್ ಸೊ ನಮ್ಮ ಕವಳ ಕಟ್ಟಿದೆ ನಮ್ಮ ದೇವಸ್ಥಾನ ತುಳುನಾಡಿನ ಆಕ್ಚುಲಿ ದೇವಸ್ಥಾನ ಇಂಚೆ ಸ್ಟ್ರಕ್ಚರ್ ಇಂಚೆನೆ ಇಪ್ಪು ತುಳುನಾಡದ ಶೈಲಿ ಇದೆ. ಕೆಲವು ಕೇರಳದ ಶೈಲಿ ಬೇರೆ ತುಳು ಮದನಂತೇಶ್ವರ ಮಧುರು ಗಣಪತಿ ಅನಂತೇಶ್ವರ ಮಧುರು ಗಣಪತಿ ದೇವಸ್ಥಾನ ಸೊ ಅವು ತುಳುನಾಡದ ಸ್ಟೈಲ್ ಇದೆ ಅವು ಅನಂತೇಶ್ವರ ಎಲ್ಲ ಒಂಜಿ ಇಂಚ ಕರುವಾದ ಬರ್ತೀನಿ ಇತ್ತರ ದೇವಸ್ಥಾನದ ಮಾತ್ರ ಅಂಚೆ ಮಲ್ಪದು ಇಂಚೆ ಮಲ್ಪದು ನಾರ್ಮಲ್ ಬೇತಾರೆ ಶೈವ ಪಂಥದ ವೈಷ್ಣವ ಪಂಥದ ಅದು ವೈಷ್ಣವ ಭಕ್ತಿ ಬೊಕ್ಕ ಚೇಂಜ್ ದೈವಾರಾಧನೆ ವೈದಿಕ ಆರಾಧನೆ ಭಕ್ತಿ ಕಾಲ ಭಕ್ತಿ ಬೊಕ್ಕ ಚೇಂಜ್ ಬಟ್ ಅವನ್ ತೋರ ಬುಡ್ಲ ಅವನ್ ಪುರ ಬುಡ್ನ ಒಂದು ತೊಲೆ ಒಂದೇ ಲೆಕ್ಕ ಅವನ್ ಇಂಚ ಕರುವಾದ ಬರ್ಕೊಂಡು ನಮ್ಮ ನಿತ್ತದ ಪುರ ತೊಲೆ ಶೋಕೊಂಡು ಬಾರಿ ಶೋಕೊಂಡು ತೋರಿದು ಒಂದು ಮಹಾಲಿಂಗೇಶ್ವರನ ಒಂಜಿ ಬದಿಟುಪ್ಪುನ ದೇವಸ್ಥಾನದ ಬಲ ಮರ್ಗಿಲ್ಡುಂಡು ಮೂಲು ಇಂಥ ಸ್ಟೋರಿದ ಪ್ರಕಾರ ಮಾರ್ಕಂಡ ದೇವರು ಕಾಶಿರ್ದು ಲಿಂಗ ಪಸಂಬರೋಡು ಉಪ್ಪುಂಡು ಬಟ್ ಅವು ಬಂದಾಗ ಲೇಟ್ ಹಾಕೊಂಡು ಪಂಪಿನ ಕಾರಣಕ್ಕೂ ಆಯ್ತ ಮೇಯ್ನ್ ಏನು ದೇವರಲ್ಲಿರೋ ಲಿಂಗಲು ಐನ್ ಲಿಂಗಲು ಅವು ಮುಲ್ಪನೆ ಸೀತಾ ನದಿಟ್ಟು ಪಸತ್ತದು ಅವನು ಪ್ರತಿಷ್ಠಾಪನೆ ಮಲ್ಪಿ ಬೊಕ್ಕ ಬರ್ಪುಣದ ಐನ್ ಲಿಂಗ ಐಟ್ ಒಂಜಿ ಲಿಂಗನು ನೆತ್ತೌಲಾಯ್ಡು ಪ್ರತಿಷ್ಠಾಪನೆ ಮಲ್ಪೇರು ಒಂದು ಕಾಶಿರ್ ಬೈದಿನ ಲಿಂಗ ಒಂದು ಮಹಾಲಿಂಗೇಶ್ವರ ಬಂದು ಮೂಲು ಪ್ರತಿಷ್ಠಾಪನೆ ಮಲ್ತದ್ದು ನೆಕ್ಕು ಪೂಜೆ ಮಲ್ಪೇರು ಮೂಲು ಒಂಜಿ ಲಿಂಗ ಒಂದು ಕಾಶಿರ್ ಬೈದಿನ ನುಣುಪಾದ ಲಿಂಗ ಬಂಪೇರು ಸೊ ಆಯ್ತು ಬದಿ ಇಟ್ಟೇವೆ ಮೂಲು ಸೂರ್ಯನಾರಾಯಣ ಸೂರ್ಯದೇವಿಯರ ಬಂಪೇರು ಆಯ್ತಲ್ಲ ಒಂಜಿ ವಿಗ್ರಹ ಉಂಡು ಐಕ್ಲ ಪೂಜೆ ಹಾಕೊಂಡು ಬೊಕದ 4 ಲಿಂಗ ಏನ ಅಂತ ಬಂತು ಬೊಕದ 4 ಲಿಂಗನ ಮಲ್ಪೇರು ಮುಲ್ಪನೆ ಪರಿಸರದ ಬೇತೆ ದೇವಸ್ಥಾನ ಒಂಜಿ ಮಲ್ತದ್ದು ಅವ್ರದ್ದು ಪೂಜೆ ಹಾಕೊಂಡು ಅಂಚಾದ ಕೊನೆಗ ಐನ್ ಲಿಂಗಲು ಐನ್ ಕಡೆಟಿಟ್ಟ ಪೂಜಾವನ್ನು ಒಂದು ಕಾಶಿಡ್ ಬೈದಿನ ಆಂಡ ಈ ದೇವಸ್ಥಾನಕ್ಕೆ ಬಂದು ಮಲ್ಪಾದಿನ ಈ ದೇವಸ್ಥಾನಕ್ಕೆ ಬಂದೆ ಉಪ್ಪುನ ಲಿಂಗ ಮಾತ್ರ ಅವು ಮುಲ್ಪದನೆ ಈ ಸೀತಾನಡಿಟ್ ಕಂದಿನನೆ ಲಿಂಗ ಐಕ್ದಲ ಸ್ಟ್ರಕ್ಚರ್ ಇಜ್ಜಿ ತೂಲೆ ಬೋಡ ಒಂಜಿ ಕಲ್ಲು ಇಂಚನೆ ಸ್ಕ್ವೇರ್ ಟೈಪ್ ಕಲ್ಲು ತೋಜುನ್ಲ ಇಜ್ಜಿಗೆ ಐನ್ ಲಿಂಗೋಡು ಮೂಜಿ ಲಿಂಗ ಮಾತ್ರ ತೋಜುಂಡು ಬಕದ ರಡ್ಡ ಅಂಚಿ ತೋಜುಜಿ ಜನಕುಲೆಗ್ ಅರ್ಚಕೆರೆಗೆ ತೋಜುಂಡು ಸೊ ಅಂಚಾದುಪ್ಪನಾಗ ನಂಕಿತ್ತ ಮೇಯ್ನ್ ತೂವರೆ ಸಿಕ್ಕುಂಡು ಮೂಲ ಸೀತಾನ ಐತ ಮುಲ್ತ ಲೋಕಲೇ ಲಿಂಗವು ಐಕ್ದಾಲ ಶೇಪ್ ಇಜ್ಜಿ ಬೊಕ ಪಾನಿ ಪೀಟೋಡ ದೀತಿರತ್ತೆ ತುಳುನಾಡಿನ ಸೀಮೆ ದೇವರಂತ ಶ್ರೀ ಪಂಚಲಿಂಗೇಶ್ವರನ ಆರಾಧನೆ ಮಾಡುವಂಥ ಒಂದು ಕ್ರಮ ಮೊದಲಿಂದ ನಡ್ಕೊಂಡು ಬಂದಿದೆ. ಯಾಕೆ ಅಂತ ಹೇಳಿದರೆ ಇದು ತುಳುನಾಡಿನ ರಾಜಧಾನಿಯಾಗಿತ್ತು. ಬಾರ್ಕೂರು ತುಳುನಾಡಿನ ರಾಜಧಾನಿಯಾಗಿತ್ತು. ಹಿಂದಿನ ಅನೇಕ ಅರಸರ ಕಾಲದಲ್ಲಿ ಇದು ರಾಜಧಾನಿಯಾಗಿ ಮೆರೆದವರಾದ್ದರಿಂದ ಆ ರಾಜರು ಈ ದೇವಸ್ಥಾನವನ್ನು ಸ್ಥಾಪಿಸಿ ಮೊದಲೇ ಸ್ಥಾಪನೆ ಆಗಿತ್ತು. ಅಭಿವೃದ್ಧಿಪಡಿಸಿದವರು ಮತ್ತು ಇದರ ಆಡಳಿತವನ್ನು ನೋಡಿಕೊಂಡು ಇದಕ್ಕೆ ದಾನ ದತ್ತಿಗಳನ್ನು ಮುಂಬಗಳಿಗೆಲ್ಲ ಕೊಟ್ಟವರಾದ್ದರಿಂದ ಇದು ತುಳುನಾಡಿನ ಒಂದು ವಿಶೇಷ ದೇವಸ್ಥಾನ ಅಂತ ತೀರ್ಮಾನ ಮಾಡಿ ಇದು ತುಳು ಸೀಮೆಯ ಪ್ರಧಾನ ದೇವಸ್ಥಾನ ಅಂತ ಇಲ್ಲಿಗೆಲ್ಲರೂ ಬರಬೇಕಂತ ಒಂದು ಅವರು ಆಶಯವನ್ನು ಕೊಟ್ಟಿದ್ದಾರೆ ಅಷ್ಟೇ. ಈ ದೇವಸ್ಥಾನದ ಸ್ಥಾಪನೆಯ ಬಗ್ಗೆ ನಾನು ಹೇಳೋದಾದರೆ ನಮಗೆ ತಿಳಿದ ಮಾಹಿತಿ ಪ್ರಕಾರ ಮಾರ್ಕಾಂಡೇಯ ಋಷಿಗಳು ಇಲ್ಲಿಗೆ ಯಾತ್ರೆ ಬಂದಿದ್ದಾಗ ಈ ಪ್ರದೇಶದ ವಿಶೇಷತೆಯನ್ನು ಕಂಡು, ಈ ಪ್ರದೇಶ ಅಂತ ಹೇಳಿದರೆ ಸೀತಾ ನದಿ ಇಲ್ಲಿ ಪಶ್ಚಿಮಕ್ಕೆ ಹರಿತಾ ಇದೆ. ನೀವು ಉಡುಪಿಯಿಂದ ಬರುವಾಗ ನೀವು ನೋಡಿದಿರಿ ಆ ನದಿಯನ್ನು. ಆ ಪಶ್ಚಿಮಕ್ಕೆ ಹರಿತಾ ಇರುವ ನದಿ ಉತ್ತರಕ್ಕೆ ತಿರುಗಿ ಪುನಃ ಮತ್ತೆ ಅದು ಪಶ್ಚಿಮಕ್ಕೆ ತಿರುಗಿ ಹಂಗಾರಕಟ್ಟೆಯಲ್ಲಿ ಅಳಿವೆ ಸೇರ್ತದೆ. ಆದ್ದರಿಂದ ಆ ಉತ್ತರಕ್ಕೆ ತಿರುಗಿದ ಆ ಪ್ರದೇಶ ಉಂಟಲ್ಲ, ಬಲಭಾಗ ನದಿಯ ಬಲದಂಡೆ, ಅದು ವಿಶೇಷ ಒಂದು ಕ್ಷೇತ್ರ ಅಂತ ಪರಿಗಣಿಸಲ್ಪಡ್ತದೆ ನಮ್ಮ ಶಾಸ್ತ್ರಗಳಲ್ಲಿ. ಆದ್ದರಿಂದ ಇದು ವಿಶೇಷವಾದ ಸ್ಥಳ ಅಂಥೇಳಿ ಇಲ್ಲಿ ತಪಸ್ಸು ಮಾಡ್ತೇನೆ ಅಂಥೇಳಿ ಮಾರ್ಕಂಡೇಯರು ತಪಸ್ಸಿಗೆ ಕುಳಿತಿದ್ದಾಗ ಈಶ್ವರ ಅವರಿಗೆ ಪ್ರತ್ಯಕ್ಷನಾಗಿ ನನ್ನನ್ನು ಇಲ್ಲಿ ಸ್ಥಾಪನೆ ಮಾಡು, ಪಾರ್ವತಿ ಸಹಿತನಾಗಿ ಶಿವಗಣಗಳೊಂದಿಗೆ ನಾನಿಲ್ಲಿ ಸ್ಥಾಪನೆಯಾಗಿರ್ತೇನೆ ಅಂತ ಹೇಳಿದ್ದಂತೆ.
ಹಾಗಾಗಿ ಪಂಚಲಿಂಗಗಳಲ್ಲಿ ಈಶ್ವರನ 5 ಮುಖಗಳು, ಪಂಚಲಿಂಗಗಳಲ್ಲಿ ಮಾರ್ಕಂಡೇಯರಿಂದ ಈ ದೇವರ ಸ್ಥಾಪನೆ ಆಗಿದೆ. ಇಂದು ಮುಲ್ಪ ಮಾರ್ಕಂಡೇಯ ಮುನಿಕುಲು ತಪಸ್ಸು ಮಲ್ದಿನ ಜಾಗ ಒಂದು ಉನ್ನತ ಪ್ರಕಾರ ಮೊದಲು ಸ್ಥಳ ಉನ್ನತ ಪ್ರಕಾರ ಮೂಲು ನೆಲ್ಲಿಕಟ್ಟೆಯ ಪಂಪಿನ ನಾಗದೇವರು ಸಂತು ಮೂಲ ಮೂಲು ತಪಸ್ಸು ಮಲ್ದಿನ ಜಾಗ ಬಂದು ಅದ ತಪಸ್ಸು ಮಂದಿನ ಜಾಗ ಮುಲ್ಪ ಮರ ಇತ್ತಂಗೆ ಮರದಲ್ಲಿ ತಪಸ್ಸು ಮಂದಿತ್ತೇವೆ. ಇತ್ತೆಲ್ಲ ಮೂಲು ನೆಲ್ಲಿ ಮರ ಉಂಡು ಬಟ್ ದುಮ್ಮದ ಮರ ಹತ್ತೊಂದು ಪಸತ್ ಮರ 2-3 ಮರ ಅಂಚೆನೆ ಬುರ್ದು ಹೋತಾನೆ. ಒಂದಿತ್ತೆ ನೆಲ್ಲಿದ ಮರ ಒಂದು ಬೊಕ್ಕ ಆತಿನ ಒಂದು ಅಪಗ ಮಾರ್ಕಂಡೇಯ ಮುನಿಕಲು ಇಪ್ಪಿನದಾಗ ಇತ್ತಿನ ಒಂದು ಹತ್ತು ಬಟ್ ಮುಲ್ತ ಒಂಜಿ ಪುರಾಣದ ಪ್ರಕಾರ ಮೊಗಲು ಪಂಪಿನಕಲ ಪ್ರಕಾರ ಆರು ಇಪ್ಪನ ಮುಟ್ಟ ಒಂದು ನೆಲ್ಲಿದ ಮರ ಮೂಲಿ ಪ್ಲೇಸ್ ಉಪ್ಪನ ಮುಟ್ಟ ಏನಪ್ಪ ಸಂದ ನೆಲ್ಲಿದ ಮರ ಉಪ್ಪನ ಮುಟ್ಟ ನೆಲ್ಲಿಕಾಯ್ದ ಮರ ಇಪ್ಪನ ಮುಟ್ಟ ಅದನ್ನ ಒಂದು ವಿಶೇಷ ಶಕ್ತಿ ಮುಲ್ಪ ಈ ಜಾಗ ಮಾರ್ಕಂಡೇಯ ಮುನಿನ ತಪಸ್ಸದ ಶಕ್ತಿ ಮೂಲು ಉಪ್ಪುಂಡು ಪಂಪಿನ ಒಂಜಿ ನಂಬಿಕೆ ಅಂಚಾದವು ದುಂಬುಡು ಏತೋ ಮರಕ್ಕಲು ಪೋಂಡು ಹೊಸ ಮರ ಪುಟ್ಟೊಂದುಂಡು ಅಂಚ ಒಂದೇ ಉಂಡು ಮೂಲು ಓಲ ತತ್ತದಜ್ಜಿ ಒಂದು ಒಂದೇ ಜಾಗಡು ನಾಗನ ಕಲ್ಲುಂಡು ನಾಗ ಬನ ಆಡುತ್ತರು ನೆತ್ತ ನೆಲ್ಲಿ ನಾಗ ಪಂಪೇರು ಮೂಲುಂಡು ಶ್ರೀ ಮಾರ್ಕಂಡೇಯ ಮಹರ್ಷಿ ತಪಸ್ಸು ಮಾಡಿದ ಸ್ಥಳ ಬೊಕ್ಕ ಐಟುಡು ಬೊಕ್ಕ ಆದಿಶೇಷದ ಬತ್ತದ ಮೂಲು ನೆಲೆ ಪಂಪಿನ ಒಂಜಿ ಐತಿಹ್ಯ. ಇತ್ತೆ ನಮ್ಮ ಒಂಜಿ ಜಾಗ ಬೈದ ಒಂದು ಈ ದೇವಸ್ಥಾನ ಪಂಚಲಿಂಗೇಶ್ವರ ದೇವಸ್ಥಾನದೇ ಒಂಜಿ ಮೇಯ್ನ್ ಜಾಗ ಪಂಪನಲ್ಲಿ ಮುಲ್ಪ ಒಂಜಿ ವಿಚಿತ್ರದ ಒಂದು ಬರೆತಿರ್ಬೋದು ವಿಚಿತ್ರ ಬಂಡ ಒಂಜಿ ನಂಗೆ ಸೋಜಿಗನೆ ಐಟ್ ಏನ ಬಂಡ ಒಂಜಿ ದೇವರನ ಕೈಟ್ ಒಂಜಿ ಉಂದುಂಡು ಏನು ಪಕ್ಕಿ ಉಂಡು ಆ ಪಕ್ಕಿ ಉಂಡು ಕುಮಾರಸ್ವಾಮಿ ದೇವರ ಬಂದ ತೋಪಾಗ ಆ ಕೈಟ್ ಪುನ ಕಲ್ಲಡ ಆ ಪಕ್ಕಿ ಕಿಲೆತಂಡ ಪ್ರಳಯ ಆಪುನ ಪಂಪಿನ ಮುಲ್ತ ಒಂಜಿ ಐತಿಹ್ಯ ಅವು ಆ ಯಾಪ ಆಪುಂಡ ನಾವು ಯಾಪ ಬೋಪನ ಗೊತ್ತು ಪ್ರಳಯ ಆಪುಂಡ ಬಟ್ ಪರಶುರಾಮ ಸೃಷ್ಟಿ ಮುಲ್ದ ಆಪು ಜಿಲ್ಲಾ ಪನ್ಪೇರು ಅಂಚದು ಗೊತ್ತು ಜಾವ ಆ ಒಂದು ಕುಲ್ಲರದೆ ಅವು ಕಲ್ಲಡು ಮಲ್ದಿನ ಕೆತ್ತನೆದ ಪಕ್ಕಿ ಅವೇನು ತೋಪ ತುಲೆ. ಮುಂದೆ ಕುಮಾರಸ್ವಾಮಿ ದೇವಿಯರು ಬಂದು ಈಶ್ವರನ ರಡ್ಡು ಜೋಕ್ಲೇಡ್ ಸುಬ್ರಹ್ಮಣ್ಯ ಇನ್ನು ಕುಮಾರಸ್ವಾಮಿನ ರೂಪಡು ನೆಲೆಸಿದ್ದು ವಿಗ್ರಹ ತುಂಬ ಅಲಂಕಾರಿಕ ಕೆತ್ತನೆಯಿಂದ ಕೂಡಿದ್ದು ಕೈಯಲ್ಲಿ ದಂಡ ಇನ್ನೊಂದು ಕೈಯಲ್ಲಿ ಪಕ್ಷಿಯನ್ನು ಹಿಡಿದಂತಿದೆ ಕುಕ್ಕುಟ ಅದು ಕೂಗಿದಾಗ ಜಲಪ್ರಳಯವಾಗುವುದೆಂಬ ಕಥೆ ಇದೆ. ಮುಂದೆ ದೇವರೇ ಒಂದು ಕೈಟ್ ಒಂಜಿ ಪಕ್ಕಿದಲ್ಲಿ ಎಕ್ಕೊಂಡು ಮುಂದೆ ಕೈಟ್ ಒಂದು ಪಕ್ಕಿದಲ್ಲಿ ಎಕ್ಕೊಂಡು ಸೊ ಅವು ದತ್ತ ಕೈಟ್ ಉಪ್ಪನ ಬತ್ತ ಕೈಟ್ ಕಡೆಗೋಲ್ದಲ್ಲಿ ಎಕ್ಕೊಂಡು ನೆಟ್ಟು ಅವು ಪಕ್ಕಿ ಕಲ್ಲದ ಪಕ್ಕಿ ಕಿಲೆತಂಡ ಸುಬ್ರಹ್ಮಣ್ಯ ದೇವರನ ಇಂಚಿನ ಮೂರ್ತಿ ಬೇತ ಓಲ್ಲ ಇಂಚಿ ಒಂದು ತುವರೆಗೆ ತಿಕ್ಕುಚಿ ಕಡೆಗೋಲ್ ಬಸವಣ್ಣ ದಂಡ ಪ್ಲಸ್ ನಮ್ಮ ಒಂದು ಪಕ್ಕಿದ ಬಸವಣ್ಣ ಸುಬ್ರಹ್ಮಣ್ಯ ಯಾಪಲ ಒಂದು ತ್ರಿಶೂಲ ಒಂಜಿ ಒಂಥರ ಬೇತೆ ಟೈಪ್ ಟ್ರಯಾಂಗ್ಯುಲರ್ ಶೇಪ್ ಪುದರ್ ಗೊತ್ತು ಸೋತ ಎಸ್. ಸೊ ಒಂದೊಂಜಿ ನಮಗೆ ವಿಚಿತ್ರ ಬಂದು ಕಾಣಲಿ ಯಾಪ ಕಲ್ಕೊಂಡ ಗೊತ್ತುಜ್ಜಿ ಪಕ್ಕಿ ಅದ ಮುಟ್ಟ ನಮ್ಮ ಉಪ್ಪನ ಮುಟ್ಟ ಕಲ್ಕಿಜಿರ ಯಾವ ಬಕ ತೂಕ ಬಕದ ಅತಯ ಅದು ಮಾರೆ ಬಕ ಬೇಗ ಕಲ್ಕಂಡ ನಮ್ಮ ಬಕೊಡಿ ಬೇಗ ಇಲ್ಲ
ಐಟ್ ಮೂರು ಗಣಪತಿ ಮೂಜಿ ಗಣಪತಿ ದೇವಸ್ಥಾನ ಉಂಡು ಕೆಮ್ಮೂರು ಐಟ್ ಒಂದು ಮೂರನೇದ ಅಲ್ಲಿ ಉಲಾಯ್ಡ್ ರಡ್ಡು ಗಣಪತಿ ಉಂಡು ಒಂದು ಇತ್ತ ಮೂರನೇದ ಗಣಪತಿ ದೇವಸ್ಥಾನ ಒಂದು ದೇವಸ್ಥಾನದ ಪಿದೈ ಬರ್ಪುಂಡು ದೇವಸ್ಥಾನದ ಗೋಡೆದ ನಮ್ಮ ಆವರಣದ ಪಿದೈ ಹಿಡಿದು ಬರ್ಪುಂಡು ನಮ್ಮತ್ತೆ ಒಂದು ದೇವಸ್ಥಾನ ತುಯ್ಯತೆ ದೇವಸ್ಥಾನದ ಒಂಜಿ ಒಟ್ಟುಗಾದೆ ದೇವಸ್ಥಾನದ ಮುಲ್ಪ ಜಾಗೋಡೆ ದೈವಲ ಉಂಡುಗೆ ದೈವದ ಪುದರೇನ ರೇವಂತ ದೈವ ಬಂದೊಂದಿಗೆ ಅವಂತ ತೋಪರೆ ಪೋಂದಿರ ಪೋಯಿನಮ್ಮ ಓಲ ಇಜ್ಜು ಫಸ್ಟ್ ಟೈಮ್ ಎಂಕಲ್ ಕೇನು ಇತ್ ಓಲ ಪೋಯ ಸೊ ಓಲ ಕೇನು ಎಂಕಲ್ ತೂಕ ಓ ದೈವ ಎಂಚ ಮೂರ್ತಿದ ಬಾರಿ ಶೋಕೊಂಡಗೆ ಪನೊಂದಿರ ತೂಕ ರೇವಂತ ದೈವ ಬಂದ ಇದ್ರ ಬಗ್ಗೆ ಹೆಚ್ಚಿನ ಮಾಹಿತಿ ಎರಡನೇ ಕೇನ್ಗ ದೈವ ನಮ್ಮ ಪಂಚಲಿಂಗೇಶ್ವರದ ಮೇನ್ ಗಣ ರೇವಂತ ಮುಂಚೆಯಿಂದನೇ ಇದೆಯಾ ಕಡೆ ಪ್ರತಿಷ್ಠಾಪನೆ ಮಾಡಿದ್ದು ಬೇರೆ ದೇವಸ್ಥಾನ ಮಾಡಿ ಮೊದಲು ಒಂದು ಸಣ್ಣ ಗುಡಿ ಕಣಗಿದ್ದಿತ್ತು ಇಲ್ಲೇ ಕಡೆ ಜೀರ್ಣೋದ್ಧಾರ ಮಾಡುದು ದೈವ ರೇವಂತ ಇದಕ್ಕೆ ಕೋಲ ಎಲ್ಲ ಆಗುತ್ತಾ ಟಕ್ಕಿ ಬಲಿ ನಡೆಯುತ್ತದೆ ಟಕ್ಕಿ ಬಲಿ ವರ್ಷಕ್ಕೊಂದ್ಸರಿ ಟಕ್ಕಿ ಬಲಿ ಇಲ್ಲಿ ನಡೆಯುತ್ತದೆ ಟಕ್ಕಿ ಬಲಿ ಅದು ನಾಗನಿಗೆ ನಾಗನ ಮತ್ತೆ ನಿಮ್ಮ ವೈದ್ಯರು ಬಂದ ಇಲ್ಲಿ ಅದೇ ತರ ಮಾಡ್ತಾರೆ ವರ್ಷಕ್ಕೊಂದ್ಸರಿ ಇಲ್ಲೆಲ್ಲ ಜನ ಎಲ್ಲ ಕೂತ್ಕೊಂಡು ತುಂಬಾ ವರ್ಷಕ್ಕೊಂದ್ಸರಿ 500 ಜನ ಊಟ ಉಂಟು ಆ ದಿವಸ ಹಬ್ಬ ಮಾರನೇ ದಿವಸ ಡಕ್ಕಿ ಬಲಿ ರೇವಂತರಿಗೆ ನಡೆಯುತ್ತದೆ ಹಾಗಾದ್ರೆ ಕೋಲ ನೇಮ ಅದೆಲ್ಲ ಏನಿಲ್ಲ ಆ ತರ ಅದು ದೈವಿಕ ದೇವರಲ್ಲ ಗಣ ಅಂದ್ರೆ ನಮ್ಮ ದೈವಲ ದೈವದ ಗಣ ಅಂತ ಅಂದ್ರೆ ದೇವಸ್ಥಾನ ಕಾಯೋ ಗಣ ಅಂತ ರೇವಂತ ಬಟ್ ಐಕ್ಲೆ ಕೋಲ ನಂದಿಗೋಣ ಒಂದು ನಮ್ಮ ಇತ್ತ ಪೋಯಿನ ದೈವತ್ತು ನಮಕ್ ಕೋಲಾಪುರ ಆಪುನತ ಅವು ದೈವತ್ತು ಒಂದು ದೇವಸ್ಥಾನದ ಒಂಜಿ ಗಣ ದೇವಗಣ ಬಂತೀನಿ ಲೈಕ್ ಕೋಲಾಪುರ ಈ ದಕ್ಕೆ ಬಲಿ ಆಪಿನಿ ಯಾರು ಬಂದಿದ್ದು ವರ್ಷಗೂರ ದಕ್ಕೆ ಬಲಿ ಹಾಕೊಂಡ್ಗೆ ಸುಮಾರು 3 ಜನ 500 ಜನ ಮುಟ್ಟ ಮನಸ್ಸು ತೊಗೊಂಡು ನಮ್ಮ ಮೋಸ್ಟ್ಲಿ ಪಡುಬಿದ್ದು ದಕ್ಕೆ ಬಲಿ ಹಾಪನ ಅಂಚನೆ ಮಲ್ಪೇರ ಅಂತ ಆ ಟೈಪ್ ಉಪ್ಪು ಅಂದು ಒಂಚೂರು ಬೇರೆ ಟೈಪ್ ಉಪ್ಪು ಒಂದು ಬಡಕಾಯಿ ಸೀದನತ ಅಂಚದು ಸೊ ಅವು ದೇವರನ ಒಂದು ಗಣ ದೈವ ಆಯ್ತು ನಮ್ಮ ಪಂಜುರ್ಲಿ ಗುಲಿಗ ಒಂಚೂರು ಅಂಚತ್ತು ಅವ್ರು ಬಂದಿರು ಇನ್ನೀಗ ಈ ದೇವಸ್ಥಾನದ ಎಂಕಲ್ ಪೂರ ಕಂಪ್ಲೀಟ್ ಆನೈತೆ ಏನೋ ಒಂಜಿ ಪಂಡ ಇತ್ತು ನಾವು ಪೂರ ಪಂಡ ತೋಪಾಯ ನಿಗಲಿಗೆ ಸಂತು ಗೌತಮ್ ನಿಗಲತ್ತು ಇರತ್ತೆ ಫಸ್ಟ್ ಟೈಮ್ ಬೈದ್ನಂತ ನಿಗಿಲ್ಲ ಹಾಂ ಈ ಬೈದ ಎಂಕಲ್ ಬೈದ ಎಂಕಲ್ ಫಸ್ಟ್ ಟೈಮ್ ನಮ್ಮ ತುಳುತ ಸೀಮೆದ ಒಂಜಿ ದೇವಸ್ಥಾನ ಅಡೆ ಬತ್ತದ ಒಂದು ತುಯ್ಯ ನಿಗಿಲ್ಲ ಬಲ್ಲೆ ಪೂರಗಿಲ್ಲ ಬಲ್ಲೆ ಪೇಪರ್ ನಂಗೆ ಎರೆಗ್ಲ ಗೊತ್ತುಜಿ ಈ ನಮ್ಮ ತುಳುನಾಡದ ಸಂಸ್ಕೃತಿ ರಾಜರ್ನ ಕಾಲೋಡು ಎಂಚ ಎತ್ತನ್ನು ಪನ್ನಾಗ ಈಗಲು ಕೂತು ಬತ್ತದು ತೂಡು ನಮ್ಮ ರಾಜಧಾನಿಡು ಪುನಃ ಒಂಜಿ ಮಲ್ಲ ದೇವಸ್ಥಾನ ಅಡೆಗೆ ನಾವು ಪೋಂದು ಒಡೆ ಪೋಪ ಆಯ್ತು ಪುದರ್ ಬಡ್ಚಿ ಒಡೆ ಪೋಪ ಬಂದು ಬಟ್ ಸ್ಟಿಲ್ ಒಡೆ 2 ದಿನ ಮುಜ್ದಿನ ಪೂರ ಲೈನ್ ಉಚ್ಚುದು ಪೋಪ ಇಡೆಗೆ ಬರ್ಪುಜ ನಮ್ಮ ಮೂಲ ದೇವಿಯರ ಪನೋಲಿ ತೋರೆ ಬಂದ ಸೊ ಪೂರಗೆಲ್ಲ ಬಲ್ಲೆ ಬಾರ್ಕೂರ್ದು ನಮ್ಮ ಬ್ರಹ್ಮವರ ಬತ್ತದ ಅಲ್ತದ ಬಕ್ಕ ಬಾರ್ಕೂರು ಸಾದಿ ಅದು ಬತ್ತಂಡ ಮೂಲು
ಒಂದು ದೇವಸ್ಥಾನ ಸಿಕ್ಕೊಂಡು ಎರಡಕ್ಕೆ ಎಂಡೆಲ್ಲ ಪನ್ಪೇರು ಒಂದು ಪಂಚಲಿಂಗೇಶ್ವರ ದೇವಸ್ಥಾನ ಬಂದು ಮೂಲ ಬಲ್ಲೆ ದೇವರ ಅನುಗ್ರಹ ಪಡೆಯಲೆ. ಸೊ ನಮ್ಮ ಗೌತಮಿಯರ್ಲ ಪಡೆಯರು ಅದಕ್ಕೆ ನನ್ನ ಸದ್ಯಕ್ಕೆ ಮದುವೆ ಅವರೇ ಉಂಟು ಅದು ಬರ್ಚೋನಿಲ್ಲ. ಸೊ ಎಂಕಲ್ ಹಿರಿಯರ ಮದುವೆ ಆಗ್ತದೆ ಅದಕ್ಕೆ ಅಂಚನೆ ಎಂಕ್ಲು ಇದ ಮುಂಟ ಕೋಲ ಐಕ್ನೆತ್ತ ನನ್ನ ಸೀಸನ್ ಸ್ಟಾರ್ಟ್ ಆಪುಂಡು ಐತಲ್ಲ ತೋಪವ ಅಂಚನೆ ಒಂದು ಬುಡ್ದು ಕುಡಲ ಸುಮಾರು ದೇವಸ್ಥಾನಗಳು ನಮ್ಮ ಬಾರ್ಕೂರುಡು ನಮ್ಮ ತುಳುವೇರೆಗ್ ಬೋಡಾಪಿನ ಅಂಚಿತ್ನ ತುಳು ರಾಜಧಾನಿ ಆದಿತ್ನ ಸುಮಾರು ದೇವಸ್ಥಾನಗಳು ಅದ ಐಕ್ ನಮ್ಮ ದುಂಬೋಗ್ ಬರ್ಕ ತೋಪಾರೆ ಟ್ರೈ ಮಾಡ್ತಿದ್ದ ಅಂಚನೆ ಒಂಜೊಂಜೆ ದೇವಸ್ಥಾನದ ಬಗ್ಗೆ ಮಾಹಿತಿ ಕೊರ್ಕ ಎಂಕಲ ಬ್ಯಾಲೆ ಉಪ್ಪುನ ಐತ ನಡ್ಡೆಡ್ ಎಂಕಲ್ ಬರೋಡು ಇಂಚ ಪುರ್ಸೊತ್ ಮಲ್ತೊಂದು ಒಲ್ಲ ಮೇರೆಗ್ ಒಂಜಿ ಪುರ್ಸೊತ್ ಉಪ್ಪುಜಿ ಮಾರ ದಾದ ಪುರಲ ಆಪುಜಿ ಅಂಚಾದ ಉಪ್ಪನಾಗ ಸಂತೂನಲ್ಲ ಅಂಗಡಿ ಉಂಡು ಪೂರ. ಸೊ ಒಂದು ಸಂತೂನಗಲು ಆಕ್ಚುಲಿ ಆಗಲು ಒಂಜಿ ತುಳುತ ಒಂಜಿ ಒಂದೆಟ್ಟು ಭಾರಿ ಒಂಜಿ ಪೊರ್ಮೊಂದುಲ್ಲೆರ್ ಸಂಘಟನೆ ಉಂಡು ಪೂರ ಕಡೆ ಅಂದ್ ಐಕ್. ಸೊ ಪೂರ ಕಡೆ ಇಟ್ಲ ತುಳು ಲಿಪಿ ಬರೋಡು ತುಳು ಲಿಪಿ ಪೂರ ಕಡೆ ಇಟ್ಲ ಬೋರ್ಡ್ ಪೋಡ್ ಬಂದಕ್ಕೋಸ್ಕರ ತುಳು ಮೂಲು ಒಂಜಿ ಬೋರ್ಡು ಒಂದು ಮಲ್ದೇರು ತೋಪ ಉಂಡಂತೆ. ತುಳುನಾಡ ಸೀಮೆ ದೇವರು ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನ ಬಾರ್ಕೂರು ಬಂದು ನಿಗಲೆಗೆ ಒಂಜಿ ವೇಳೆ ನಿಗಲ ಪುದರ್ ತುಳುಟು ಬೋಡಾಂಡ ತುಳುಟು ನಿಗಲ ಪುದರ್ ಇಂಚೆ ಬರೆ ಪಿನಿ ಬಂದು ಬೋಡಾಂಡ ಎಂಕಲೆ ಕಾಂಟ್ಯಾಕ್ಟ್ ಮಲ್ಪೆ ಕಮೆಂಟ್ ಮಲ್ಪಲೆ ಸಂತು ಐತ ವ್ಯವಸ್ಥೆ ಮಲ್ತು ಕೊಡ್ಪೆ. ಓಕೆ ಸಂತು ಏರೆಲ್ಲ ಒಂದು ಬೋಡಾಂಡ PNG ಫೈಲ್ ಫ್ರೀ ಕ್ಲಾಸ್ ಲ ಬರೋಲಿ ಬೋಡಾಂಡ ಇಜ್ಜರ ನಿಗಲಿ ಫ್ರೀ ಆದ ತುಳು ನಿಗಲ್ಲ ಪುದರ್ ಎಂಚೆ ಬರೆ ಪಿ ನಿಗಲ ಪುದರ್ ಒಂಜಿ ಬರೆ ಕೊಡ್ಲೆ ಒಂದು ಬೋರ್ಡ್ ಪನ್ನೆ ಎಂಕಲ ವ್ಯವಸ್ಥೆ ಮಲ್ಪ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮುಖೇನ ನಿಗಲಿಗೆ ಒಂಜಿ ತುಳು ಸರ್ಟಿಫಿಕೇಟ್ ಲ ತಿಕ್ಕು ಕೋರ್ಸ್ ಪೋದು ಕಲ್ತಂಡ ನಮ್ಮ ತುಳು ಕಲ್ತಂಡ ಸರ್ಕಾರದ ಗೊತ್ತಿರದೆ ಬರ್ಕೊಂಡು ಅಂದು ಅಂಚೆನೆ ನಿಗಲಿ ಒಂದು ಬೋರ್ಡ್ ನಿಗಲಿ ಕಮೆಂಟ್ ಮಾಡಿ ಫ್ರೀ ಆದ ಎಂಕಲ್ ಕಲ್ಪ ಉಂಟು ಕಣಕ್ಕೆ. ಸೊ ನಾನು ತುಂಬ ಒಂದು ತುಲೆ ಒಂದು ನಮ್ಮ ತುಳುನಾಡದ ಪೆರ್ಮೆದ ತುಳುನಾಡದ ಫ್ಲಾಗ್ ಸೂರ್ಯಚಂದ್ರ ರೆಪ್ಪನ ಮುಟ್ಟ ನಮ್ಮ ತುಳುನಾಡು ಇಪ್ಪಿನ ಪಂಪಿನ ಒಂಜಿ ಪ್ರತೀಕ ಒಂದು ಕೇಪುಲ ರಂಗು ಪನ್ಪೇರು ಕೆಲವರು ಮಾತ ನಿಜ ಆಯ್ನ ಕಲರ್ ಉಂದು ಕೇಪುಲ ರಂಗು ಐಟೆ ಸೂರ್ಯಲ ಚಂದ್ರಲ ಅವು ಕೇಪುಲ ರಂಗು ಪಂಡ ನಮಕ್ ಮೂಲು ದೈವ ದೇವರಿಗೆ ಮೇನ್ ಉಪ್ಪುನು ಕೇಪುಲ ಪೂ ಅವು ಇಜ್ಜಿರ ಓಲ ಆಪು. ಸೊ ಅಂಚದ ಆ ಒಂಜಿ ಕಲರ್ ಆ ಒಂಜಿ ಬಣ್ಣನೆ ಐಕ್ ಪಾಡ್ದೇರು ಬಂದು ಒಂಜಿ ಪನೋಲಿ ನಿಜವಾಯಿನ ನಮ್ಮ ತುಳುನಾಡದ ಫ್ಲಾಗ್. ಸೊ ಮೂಲ ದೇವಸ್ಥಾನಡ್ಲ ನಿಗಲ್ ತುಯ್ಯಾರು ಪೂರ ಕಡೆ ಇಟ್ಲ ಸೂರ್ಯ ಚಂದ್ರನ ಕೆತ್ತನೆ ಇತ್ತನು ದುಂಬುದ ಪೂರ ಅಂಚದು ಉಪ್ಪನಾಗ. ಓಕೆ ಫೈನ್, ನೆಕ್ಸ್ಟ್ ವೀಡಿಯೋ ಸಿಕ್ಕ ಐನಾತ್ ಬೇಗ ದೇವಸ್ಥಾನ ಬಲ್ಲೆ ಆಯ್ತಾ ಅಡ್ರೆಸ್ ಪೂರ ಕಮ್ಮಿ ಮೂಲ ಡಿಸ್ಕ್ರಿಪ್ಷನ್ ಪಾಡ್ಬೇನು ತೂಲೆ ಬಲ್ಲೆ ಒಂದು ದೇವರ ಅನುಗ್ರಹ ಪಡೆಯಲಿ. ಸೊ ಇನಿಕ್ ಬಾಯ್ ಗೌತಮ್ ಬಾಯ್. ನಾನು ನೆಕ್ಸ್ಟ್ ಕೋಲ ಸಿಕ್ಕ ಸ್ವಲ್ಪ